ಹರೇ ಕೃಷ್ಣ ಶುಭ ದಿನ ಮಾತಾಡಲ್ಲ ಇಂಚಲ್ಲರು ಪೂರ 2-3 ದಿನ ಆಯ್ಬೊಕ್ಕ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಹಬ್ಬ ಈ ಬೂತಾಯಿದೆ ತೊಂಡೆ ಬೂತಾಯಿ ಮತ್ತೆ ಕರೆಂಟ್ ಐತಿ ನಾನು ಮೀನು ತೊಂದು ಕರೆಂಟ್ ಇಪ್ಪುಜಿ ಊರು ಬೂತಾಯಿದೆ ತೊಂಡೆ ಒಂತೆ ಗೆಂಡಾಡ್ ದಿಕ್ಕ ಅಂದ ಬೊಕ್ಕೊಂತೆ ಫ್ರೈ ಮಲ್ಪೆರದಿ ಇತ್ತೆ ಕರೆಂಟ್ ಬತ್ತಜಿನ ನೆನ್ನೆ ಮನ್ಪೊಡತ್ತೆ ಕರೆಂಟ್ ದಾದನ ಕೋಡೆ ಜೋರು ಬರ್ಸತ್ತೆ ಕೋಡೆ ಫಸ್ಟ್ ಬರ್ಸ ಬತ್ತುಂಡು ಕೋಡೆದ ವರ್ಷ ಈ ವರ್ಷದ ಫಸ್ಟ್ ಬರ್ಸ ಕೋಡೆ ಫುಲ್ ಬರ್ಸ ಅಂಡಲ ನಿಮಿಷಕ್ಕೆ ಒಂದುಂಡು ಅಂಚ ಪೂರಾ ಒಂದುಂಡು ಬೇಲೆ ನಾನು ಅಡಿ ತೋರಿಸೋಡು ಆಲ್ರೆಡಿ 12 ಗಂಟೆ ಕರೆಂಟ್ ಒಂದು ಇತ್ತು ಪೂರ್ತಿರಪ್ಪ ಅಡಿಗೆಲ್ಲ ಆಯ್ತು ಎಂಕ್ ಬದನೆ ಪಲ್ಯ ಮಲ್ತೆ ನನ್ನ ಫೇವ್ರೆಟ್ ಬದನೆ ಪಲ್ಯ ಅಂಚ ನಾನು 2 ಜನ ಕೊಟ್ಟೆ ಕಲೆ ಒಂದಿಲ್ಲರ ಮಲ್ಲ ಜವಾನಿರು ತೋಜನೆ ನಿಕ್ಲಿಗೆ ಮಕ್ಕಳ 2 ಜನ ಜವಾನಿರು ಇಲ್ಲಾಗ ಬೇಲೆಗೆ ಬೈದರು ಅಕ್ಲಾಗ ಕೇಳೋಡಿಗೆ ಬೇಲೆದ ಅಕ್ಲಾಗ ದಾದ ಪುರ ಕೊರಡು ಜ್ಯೂಸ್ ಆವಡಿಗೆ ಮೀನ್ದ ಫ್ರೈ ಆವಡಿಗೆ ಇತ್ತ ಗಟ್ಟಿಡೆ ಬಿರಿಯಾನಿ ತಿಂದತ್ತೇರು ಕೂಡ ಮೆಂಜಿ ಎತ್ತು ತಿಂಡಲ್ಲ ತುಲೆ ಇಂಚಾನೆ ಎತ್ತು ಕೆಜಿ ಇಲ್ಲ ಕರಿಯ 28 ಮನ 30 ಅಯ್ಯೋ 30 ಬಣ್ಣ ತಂಬಿ ನಾನು 28 ಆಯ್ತು ಕೃಷ್ಣನೇ ಬೆಟರ್ 15 ನಾನು ಏಜಿಗೆ ಯಾವ ಬೇನೆ ಏಜಿಗೆ ಸುಮ್ಮನೆ ಅಂತ ಮಕ್ಕಳು ನಡ್ತಾನತ್ತೆ ಎಂಗ್ಲಿಲ್ಲಾಗ ಬೇಲೆಗೆ ಬೈದನ ಅಜ್ಜವನೀರು ಏರ್ಲ ಚಿಕ್ಕದಕ್ಕೆ ಮಕ್ಳು ನಡ್ಚಾನ ಕುಳ್ಳದು ಇತ್ತೇರು ಬೇರೆ ಮತ್ತದ 1 ಜ್ವರ ಅಂಡು 5 kg ಹತ್ತಜ್ಜಿ 5 kg ಈತ ಆತರ ಯಾವ ಸೆಕ್ಯಾಪ ತಿಕ್ಲೆ ಕುಂಡಿನಾಗ ಕೊಲತ್ತಿ ಹೊಡೆದು ಗೊತ್ತುತ್ತಾ ಅಂದು ಅವ್ವ ಇಲ್ಲ ಅಲ್ಲುಂಟು ಕೆಲಸದಾಗ್ಲೆ ನೀವು ದೂರ ಹೋದತ್ತಿ ನಂಬೆ ಈಗ ಒಂಬುಗು ಚಪ್ಪಲ್ಲ ಪಾಡ ಕೂಡ ವಾಪಸ್ ಬರ್ತೀನಿ ಕಾರ್ ಬಿಚ್ಚ ಜಮ್ಮೆ ಚಪ್ಪಲ ಪಾಡೋದು ಇದ ಅಡಂಗ್ ಪೋದು ಬರ್ಪೆ ಒಂದ ಕೂಡ ಬರ್ತಿಂದಾಯಿ ಕೇಶವ ಮನಡೆಗ್ ಅತಿ ಯಾಕೆ ಇಲ್ಲಡೆ ಬೈಜಾನ ಬೇರೆ ಚಪ್ಪಲ್ ಮಾಡೋದು ಚಪ್ಪಲ್ ಆಡೋದು ನಾ ಇಪ್ಪೋನು ದೂರ ಹಾಕೊಂಡು ನಿಕ್ಲ ಬಜ್ಜ ಈಗ ಕಲಲಿ ನಿಕ್ಲೆ ಮಕ್ಳು ನೀರ್ಲ ಕಾಣತ್ ಕೊರಡು ಕುಡಿ 2 ಎಲ್ಲಕ್ಕೆ ನೋಡು ಕರಿಯ ಜೋರಾದ ದೊಡ್ಡ ಮರ ಆಯ್ತು ಪನೋಲಿ ಬೈಲ್ದ ವಿಡಿಯೋ ಉಂಟು ದೊಡ್ಡಮ್ಮನ ಮೊಬೈಲ್ ಕಡ್ಪುಡ್ದು ನಾನಿಜ್ಜಿ ನಿನ್ನೆ ಕಡ್ಪುಡೋಡು ಬಂತಿದ್ದ ನಂಬೆ ಪೊಳಲಿದ ಮೇನ ಮೂಕದ ಬುರೇನೆ ಪಾಪ ಪ್ರಜ್ಜು ಬಿನ್ನೇರೇನು ಬೆನ್ಪ ಅವನ ಗೀತಾ ಅಂತ ಸೂಪೇರತ್ತ ವಿಡಿಯೋ ಕಡ್ಪುಡ್ವೆ ಮುನ್ನಾನು ಬೆನ್ಪ ಒಂದಿಲ್ಲ ಪ್ರಜ್ಜು ಒಳ್ಳೆ ಎಂಕ್ಲು ಮನ ಜಕ್ಕನಡೆ ಬೋದ ಕರ್ಜೆ ಇದಿರ್ತೋ ಜೋಡು ದಾಲ್ ತಪ್ಪಳ ತಿಜ್ಜೆ ಪಾಡ್ದಾರು ಇನ್ನು ಕಲೆ ದಾಕೊಂಡಿಲ್ಲ ಅವ ಒಂಜಿ ಸೋಲಾರು ಸೋಜುನಂತ ಸೋಲಾರು ಆಯ್ತು ಇತ್ತುಂಡು ಬಜ್ಜ ಹಾಫ್ ಬಜ್ಜ ಹಿಡ್ದತ್ತ ಅಪ್ಪಗ 1 ವಾರ ನಲ್ಲ 3 ದಿನ ಅಂದ್ರೆ ಅವಳ ನೀ ಮೀನು ಮಲ್ತಾರೆ ನಿಕ್ಲು ನೋಡೆ ನಿಂಗೆ ಯಾರ ಪುತ್ತನ ಅವ ಎಂಕದಪ್ಪ ನೀ ಮೀನು ಮಲ್ದಾರೆ ನಿಕ್ಲೆ 3 ಒಣಸ್ ಮಲ್ತಾರೆ ಬಲ್ಪ್ಗೆ ಬಲ್ಪ್ ಬಂತಿದ್ದ ಕೋಡು ಫಲ ಹೊಡಿತೇನೆ ಬೇಗ ಮಕ್ಕಳಿಗೆ ಮಿನಿ ಉಂಡತ್ತೆ ಕೆಜಿ ಲೆಕ್ಕ ಸಂಬಳ ದಿನತ್ತೆ ಸಂಬಳ ಮಿನಿ ಕೊಡ್ತೀನಿ ಎಂಕ್ಲೆ ಫುಲ್ ಲಾಸ್ ಪೆರಂಗಾಯಿ ಕೊಯ್ಯರ ಲಕ್ಕುನು ಅವರ ಅಂಚಿ ಬಾಯರ ಲಾಸ್ ಉಂಡು
ಅವೆಲ್ಲ ನಮ್ಮ ತಾಯಿ ಬದುಕ್ಯಾ ತಿನ್ನತ್ತಲಕ್ಕ ಸಂಬಳ ಕೊಡ್ತೀವಿ ನಮ್ದು ಅಂದು ಅದಕ್ಕೆ ಚಾಪರ ಬರ್ತಾರ ಅರ್ಧ ಗಂಟೆ ಅಂದ್ರೆ ಕೃಷ್ಣ ಅಂದ್ರೆ ಅಪರ ಪಗಾಲಿಕ್ಕೆ ಕೃಷ್ಣ ಎಂಕಲ್ಲ ಹನಿ ಇಜ್ಜಂದೆ ಊರು ಹನಿ ಪ್ರಶ್ನೆ ಇಲ್ಲಾಟೆ ಪೋತಾರೆ ಹಂತಿ ಜತ ಇಕ್ಲೇಡ ಹನಿ ಇಜ್ಜಂದೆ ಪ್ರಜ್ಜು ಗುರುಗೆ ಅದ ಪ್ರಜ್ಜು ಲಡೈ ಮಲ್ಪರೆ ಜನ ಇತ್ತನಾಗಿತ್ತು ಐವರಿ ಎತ್ತ ಪಚ್ಚುಲ ಪರೀಕ್ಷೆ ಆಲೆಡಲ ಲಡೈ ಮಲ್ಪಲೆ ಕೆಜ್ಜಿ ಮುನ್ನೆ ಬೈದೆ ನಾನು ಮುನ್ನಡ ತೂಡು ಮಜ್ಜೆ ಕಳೆದ ಸ್ಟಾರ್ಟ್ ಆಗ್ತೇನೆ ನಾನು ಮಗಳಿಜ್ಜಲ್ಲೊಂದು ಮಗಳ ಡ್ರೆಸ್ ಪುರ ಹ್ಯಾಂಡ್ ಪಾಡ್ನೈತೆ ಇಂಡಿಯಾ ಪ್ಯಾಂಟ್ ಅಲ್ಲ ಅಂದೆ ಪ್ಯಾಂಟ್ ಕಾಟನ್ ಪ್ಯಾಂಟ್ ಅದು ಶಿಟ್ಟಿಕ್ ಲೈಕ್ ಅಪ್ಪು ಹಾಗೆ ನಾವು ಕುಜಲ ಕಟ್ಟ ಮಲ್ತೇವೆ ಫೋಟೋ ಹಾಕ್ಬಿಟ್ಟಿರು ಕಟ್ ಮಾಡಿ ಬರ ಬಂದಿತ್ತ ವೇರ್ ಕಟ್ ಆದಿತ್ತು ಹೌದು ಇಲ್ಲ ಆದಿತ್ತು ಮಲ್ತೀವಿ ಶೋಕ್ ಆಗ್ತೇವೆ ಅಲ್ಲದು ಕುಜಲ ಶೇಪ್ ಇದ್ದ ಕುಜಲ ಬ್ರೂಸ್ಲಿ ಮಲ್ತನ ಶಾಲೆಗೆ ಗಿಡಪ್ಪೇರು ಪಾಪ ಲಾಸ್ಟ್ ಟೈಮ್ ಅಲ್ಲಿನ ಕುಜಲ ಕಟ್ಟೆ ಮಲ್ತಿದ್ ನಾವು ಒಂದೇ ಮಲ್ಪೆರಬಹುದು ಉಂಡತಿ ಆ ನೀತ್ ಕಟ್ ಮಲ್ಪೆರ್ಬೋದು ನಾವು ಈತ್ ಕಟ್ಟ ಆಗ್ತಾರ ಮಕ್ಳು ಪುರ ಬ್ರೂಸ್ಲಿ ಇತ್ತಾರೆ ಅಲ್ಲಿ ಇತ್ತೆ ಬ್ರೂಸ್ಲಿ ಮಲ್ತಂದ ಗಿಡಪ್ಪೇರಿ ಅವೇನ ಒಂದ್ ಜ್ವರ ಒಂಜಿಗಿಂತಲ್ಲ ಒಂದು ಅಜ್ಜಿ ಐದು ಸಾವಿರದ ಜಾಸ್ತಿ ಕಲೆಗೆ ಕಲೆದು ಎಂಡ ಕೊರಿಯ ನಾನು ಮಾವಾಡ ಬಂದ್ರೆ ಅವ ಅಂಚನಿತ್ತದಷ್ಟ ಇಲ್ಲ ಮೇ ಎಂಕ್ಲೆಗ್ಲ ಐಟ್ 1,000 ನಿಕ್ಲೆಗ್ ಅವ 5,000 ಕಲೆದು ಕೊರ್ಲೆ 5,000 ಎಂಕ್ 5,000 ಕಲೆದು ಕೊರ್ಲೆ ಐಟ್ 5,500 ನಿಕ್ಲೆಗ್ ಎಕ್ಸ್ಟ್ರಾ ದುಡ್ಡು ಅದೇ ಬುಜಾರ್ ಮಾತ್ರ ಗೊತ್ತು ಜಂಕ್ ಸಂಪಿಗೆ ಅದೆಂಗೆಲ್ಲ ಗೊತ್ತಿಲ್ಲ ಕುದರ್ದಾದನ ಉಂಡತ್ತ ಪಾರಿಜಾತ ಪಾರಿಜಾತವು ಎಂತ ಕುದರ್ದ ಆಯ್ತಾ ಪುಷ್ಪವತಿ ಶಾಕಿಟ್ ಪುಷ್ಪವತಿ ಆಯ್ತಾ ಪುತ್ತರು ಈ ಪುತ್ರ ನಂಗೆ ಗೊತ್ತಿತ್ತು ಮತ್ತೆ ಮರತ್ತಂಡು ಅಮ್ಮಡ ಕೇಳುದರ್ಕ ಕೃಷ್ಣ ಗೊತ್ತುಂಡ ಕೃಷ್ಣ ಆ ಪೂತ ಪುದರ್ ಗೊತ್ತುಂಡ ಓಲ್ ಒಲ್ದು ಗುಂಡು ಕರೆಕ್ಟ್ ದಾದ ಪುದಾರ ಸೀತವಲ್ಲ ಕತ್ತಲ್ಯಾಂಡ್ ಅಲ್ಲ ಬೆನ್ಪುರ ಜಿಲ್ಲೆ ಉಂಪರಮ್ಮೆ ನಿಕ್ಲಿಗೆ ಒಂದು ವಿಷಯ ಬಂತು ಜತಾ ಇಂಕ್ಲ ಕರಿಯ ಮೀನು ತಿನ್ಪೆ ಉಂಡತ್ತ ಕೊರೋನಾದ ಟೈಮ್ ಉಂಡು ಮೀನು ತಿನ್ಪುನ ಬಿಡ್ತಿನಾಗೆ ಮತ್ತೆ ಕೋಡೆ ಮೆಲ್ಲ ಒಂಜಿ ಬಂಗುಡೆಗೆ ಆಯ್ಪನಾಗ ಆಗ ತಡೆ ಇಜ್ಜಿಗೆ ಅಂತ ಒಂಜಿ ಬಂಗುಡೆ ತಿಂಡಿ ಮತ್ತೆ ಬಂಗುಡೆ ತಿನ್ಪಿ ನನ್ನ ತೋರಪ್ಪಂಬೆ ನನ್ನ ಫ್ರಜ್ಜು ಲೆಕ್ಕನೆ ಅಪ್ಪಿ ಮತ್ತೆ ಫ್ರಜ್ಜು ಬುಡಮ್ಮನ ಉಪ್ಪದ್ರ ಕೃಷ್ಣ ಐಸ್ ನೀರು ಪರ್ರವಲ್ಲಿ ತೂಕ್ಲು ಆರೋಗ್ಯಕ್ಕೆ ಹಾನಿಕಾರ ಇದು ಉಂಪರ ಪಂದೆ ಬೊಕ್ಕ ಗಮ್ಮತ್ತು ಕೊರ್ತುಜಿ ನಿನ್ನಿಕ್ಲಿ ಮಕ್ಕಳು ಮೀನು ದೆತ್ತೊನ್ನ ಮೀನು ಮಲ್ತಿನಲ್ಲಿ ಮಕ್ಕಳು ಒನಸಿಕ್ಕಿದ್ದೇವೆ ಶುಂಠಿ ಅಡ್ಡಿ ಹೊಲ್ತು ಮಲ್ಪುನ ರೊಟ್ಟಿ ಖಾಲಿ ಪೂರ ಪಾಡ್ದೆ ಈಗ ಪೂರ ಪಾಡ್ದೆ ಇಲ್ಲ ಜಡ್ಡೆ ಏತು ಒಂಜಿ ಕಾಲು ಕ್ವಿಂಟಲ ಒಂಜಿ ಕಾಲು ಒಂಜಿ ಕ್ವಿಂಟಲ 30 kg ನೀ ಬೇರೆ
ಕೈಯತ್ತು ಕಾರ್ ತುಕ್ಕುಡು ಇದು ಉಣ್ಪುಜಾರ ಉಣ್ಪುಜಾರ ನಿಕ್ಲೆ ನನ್ನ ಬಜ್ಜೆ ಕಲೆಯರ ಜನ ಬಡಿತಿನ ಪ್ರಜ್ಜುಲ್ಲ ಕರಿಯಲ್ಲ ಲೆಪ್ಪಲೆ ಮುಜ್ಜಿ ದಿನಟ್ಟು 1 ಕ್ವಿಂಟಲ್ 30 kg ಕಳೆಯರು ಅವು ಒಂತೆ ಅರ್ಧ ಇಂಚ ಇದನ್ನ 1.5 kg ಆಯ್ತು 1 ಕ್ವಿಂಟಲ್ 5 kg ಆಯ್ತು ಮುರಾಣಿ ಪುರ ಪೆತ್ತ ಕಂಜಿ ಬಂಡತ ಒನದಕ್ಕನ ಪೆತ್ತ ಕಂಜಿ ಉಂಟು ಉಂಡ್ಲೆ ರಡ್ಡು ಮೀಂದ ಸಾರುಂಡು ಆಯ ಉಂಡ ಮಾತ್ರ ಬೆಂಪುನಡ ಪುರ ಕೇಂಡ ಉಂಡತ್ತ ಒಂಜಿ ಮೀನು ಒಂಜೊಂಜಿ ಪಾಡು ಒಂಜೊಂಜಿ ತಿನ್ಲೆ ಬಿರಿಯಾನಿ ತಿಂದ್ರೆ ಬತ್ತವನ ಜಕ್ಕನಡೆ ಕಾಣತ್ತೆ ಕೃಷ್ಣಗೆ ಬಿರಿಯಾನಿ ಕೃಷ್ಣಗೆ ಏನೊಂದಿಲ್ಲ ಲೇಟ್ ಆಡತ್ತ ಖಾಲಿ ಮಂದಿರ ಅದ ಅನ್ನ ಅಂತ ಅರಿಪ್ಪ ಹೊಡ್ಚಿ ಪಾಡೋಣ ನಿಕ್ಕ ಪಾಡೋಣ ಗ್ರೀನ್ ಬೋರ್ಡಾ ಎಂಟಂಗೆ ಬಿರಿಯಾನಿ ತಿಂದ್ರೆ ಬರ್ತವನ ಜಕ್ಕನಡೆ ಬಿಂದೆ ನನ್ನ ಕಡೆ ಇಲ್ಲ ಮುಂದೊಂದು ಬಿರಿಯಾನಿ ತಿನ್ಬೇಡ ಮಗ ಎಲ್ಲಿ ಹೋಗಿಲ್ಲ ಮಗನ್ ಬುಜೆ ಮಗ ಗಸಿ ಎಲ್ಲಿ ಬಂದಿ ಮಗನ್ ಬುಜೆ ಅದು ದಿಲ್ಬುಜೆ ಮಗನ್ ಬುಜೆ ನೀ ತಿನ್ನದ ಬಕ್ಕೆನ ಒಂಚಿ ಬಿ ಬಾಡಿ ಗೊಚ್ಚಂಡೆ ಇದು ಬಯ್ಯಾರ ರಸ ಚೂರು ಚೂರು ಮಾಡ್ತೇನೆ ಉಂಡ್ಲೆ ಉಂಡ್ಲೆ నేను సాధన పూజేరా బాబా కీర్తి మీన్ తిండ్రు సుర అంతే మీనంటే కోతియాలి ఆడాలి పాపదా తింటదింటಲ್ಲ ಅವನ ಎಕ್ಕು ಬಿಡ್ಡ ಬರ್ಚಬಾಗ ಸ್ಪ್ರೈಟ್ ಬರ್ಚಾ ನಾನು ಗಮ್ಮತ್ ಮಲ್ಪೊರ್ಚಿ ಬಂತಾለ ಎಂಡಲ್ಲ ಫೋನ್ ಬಂತು ಎಂಡಲ್ಲ ಚಿಪ್ಸ್ ಮಾಡ್ತಾರಿಗೆ ಅಂಡು ಪ್ರಜ್ಜು ಲೆಗ್ ಪೀಸ್ ದಿಲ ತಿನ್ನೋದಿತ್ತೆ ಬೂರೊಂದು ಲಕ್ಕೊಂದು ಅಂತ ಕೃಷ್ಣ ಪ್ರಜ್ಜು ಕೃಷ್ಣ ಅವ್ರ ಕಾಲ ಅಂಡು ಥ್ಯಾಂಕ್ಸ್ ಅವ ಪ್ರಜ್ಜು Baik. Krishna ki kacambarla biryani tinni. Ena bijan tole vastu. Kutta untadunu. Aige. Itna chukane vattuna aige. Ito muddan lagi. ಎಂಗಾ ಚಿಗೆ ಹುಡುಗ ನೋಡಾ ಚಿಗೆ ಅಪ್ಪನೇ ಮುಂದನ್ನ ಇದು ಕೃಷ್ಣ ಆಯನ ಗಾಡಿ ತೋಲೆ ಫಸ್ಟ್ ಮುಂದೆ ತಂಗಿ ದಾದ ಗಾಡಿ ಮುಂದೆ ಮುಲ್ಪ ತೋಲೆ ಓಯಾ ಕೋಡಿ ಮಂತದ ಇಂತೆ ಅಲ್ಲರ ಪಚ್ಚನ್ನಡ ಟಾಟಾ ಬೈ ಬೈ ಸಿ వెల్లుల్లర కలరా బుకా ఇట్లా తిండి మల్త పాడు 70 మంది వచ్చి దొచ్చినప్పుడు తిండి అని ప్రకాండలకు